ಸಂಗಮ್ ಫ್ರೆಂಡ್ಸ್ ಬೊಕ್ಕ ಕಾಶಿಂಬೆಟ್ಟದ ಪರಿಸರದಕ್ಲು ಸೇರೊಂದು ಆಟಿಡೊಂಜಿ ದಿನ ಕಾರ್ಯಕ್ರಮನು ಸರಳ ರೀತಿಡು ಐತಾರ ಕಾಶಿಂಬೆಟ್ಟು ಪರಿಸರ ನಡಪಾಯರು. ಕಾಶಿಂಬೆಟ್ಟು ಪರಿಸರದ ಸುಮಾರು 25 ಇಲ್ಲದಕ್ಲು ಸೇರೊಂದು ಆಟಿದ ಬಗೆ ಬಗೆತ ರೋಗ ನಿರೋಧಕ ಶಕ್ತಿರೇನ್ ಜಾಸ್ತಿ ಮಲ್ಪುನ ತೆನಸು ಪಾನಕಲೆನ್ ತಯಾರು ಮಲ್ತದು ಕಂತದು ಬಳಸಿರು. ಎಡ್ಡೆ ಮುಂಚಿ ಪಾನಕ ಇದು ನೆಲನಿಲ್ಲಿ ಮಜ್ಜಿಗೆ ನೇತ ಮಾತ ಕಷಾಯ ಮೂರಡ್ಡೆ ರೋಗ ನಿರೋಧಕ ಶಕ್ತಿ ಬೊಕ ಎಟ್ಟಿದ ಪೊಡಿತ ಚಟ್ನಿ ಅಲ್ಲೇ ಒಂದು ಅಪ್ಪಲ ಒಂದು ಕಡಲೆ ಪುಡಿತ ಚಟ್ನಿ ತೆಕ್ಕರ ಚಟ್ನಿ ಅಂಬಡ ಕಂಚಲ ಉಪ್ಪಡ ಬಜ್ಜಿ
ತಿಂಗಳು ಚಿರೋಡಾಯಿನ ಚಿರಂಜಿ ನಮ್ಮ ಆಹಾರ ಪದ್ಧತಿ ಕೋರೊಟ್ಟೆವು ರಾಗಿ ಮುದ್ದೆ ಅಪ್ಪನ ಎಂಕ್ಲು ಒಂದು ಆತ್ಮೀಯರು ಮಲ್ತೇರು ರಾಗಿ ಮುದ್ದೆ ಅಂತ ಆಟಿದ ತಿಂಗಳದ ಎಡ್ಡೆ ತಿನ್ನಸು 6 ತಿಂಗಳು ಒಂಚೂರು ಉಷ್ಣ ಅಂಶ ಏನಂಚಿನ ತಿಂಗಳು ಅದಕ್ಕೆ ಒಂದು ಆಯ್ರಾತಿ ಸಂಪೂರ್ಣ ಅಂಚಿನ ಫುಡ್ಡು ಈ ಬಗ್ಗೆ ಪೊಲಪ್ ಕೋರ್ನ ಸಂಗಮ್ ಫ್ರೆಂಡ್ಸ್ ದ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಶ್ರೀ ಜೀವನ್ ಕೊಲ್ಯ ಕೊರೋನಾದ ಈ ಸಂದಿಗ್ಧ ಪರಿಸ್ಥಿತಿ ಸರ್ಕಾರದ ಕಾರ್ಯಸೂಚಿಯನ್ನು ಪಾಲಿಸಾವಂದು ಈ ಕಾರ್ಯಕ್ರಮ ನಡಪೊಂದುಲ್ಲ ಪಂಡು ತೆರಿಪಾಯರು ಇನಿಂಕುಲು ಕೊಲ್ಯ ಕಾಶಿಂಬೆಟ್ಟುಡು ಸಂಗಮ್ ಫ್ರೆಂಡ್ಸ್ ಬೊಕ್ಕ ಕಾಶಿಂಬೆಟ್ಟದ ಬಿತ್ತಲ್ದಾಕುಲು ಮಾತೆರ್ಲ ಸೇರಿದು ಆಟಿಡು ದಿನ ಒಂದು ಕಾರ್ಯಕ್ರಮ ಮಂತಂದುಲ್ಲ ನಿಕ್ಲೆ ಗುರ್ತುಪ್ನ ಪ್ರಕಾರ ಕೊರೋನಾ ಬತ್ತಿನಡ್ದು ಇಂಕ್ಲೆ ಸಾರ್ವಜನಿಕವಾದ ಓ ಕಾರ್ಯಕ್ರಮಲ ಮನ್ಪೆರ ಆಪುಜಿ ಅಂಚ ಅದು ಇಂಕ್ಲು ಬಿತ್ತಲ್ದಾಕುಲೆ ಮಾತೆರ್ಲ ಇಂಕ್ಲು ನೀ ಬಿತ್ತಂಡು ಒಂಜಿ 25 ಫ್ಯಾಮಿಲಿ ದಾಕುಲೇರು ಅಂಚ ಮಾತೆರ್ಲ ಒಂಜೊಂಜಿ ಇಲ್ಲಡು ಒಂಜೊಂಜಿ 2-3 ಡಿಶ್ ಮಂತದ್ದು ಇಂಕ್ಲು ಮಾತೆರ್ಲ ಸೇರ್ದು ಇನಿ ಆಟಿಡೊಂಜಿ ದಿನ ಕಾರ್ಯಕ್ರಮ ಮಂತಂದುಲ್ಲ ನೀಕು ಮಾತೆರ್ನಲ್ಲ ಎಂಕ್ಲನ ಕಾಶಿಮಿಟ್ಟು ಬಿತ್ತಲ್ದಾಕಿನ ಮಾತೆರ್ನಲ್ಲ ಸಹಕಾರ ಉಂಡು ಒಂಜಿ ಎಂಕ್ಲು ಗೌರ್ಮೆಂಟದ ದಾದ ಕಾರ್ಯಸೂಚಿಯಿಂದ ಅವೇನೇ ಫಾಲೋ ಮಂತದ್ದು ಇನಿ ಕಾರ್ಯಕ್ರಮ ಮಂತಂದುಲ್ಲ ಬೊಕ್ಕ ಮಾತೆರ್ಲ ಒಂಜಿ ಸೇರ್ನ ಅಂಚಿನ ಸಂಭ್ರಮ ದಯಪಂಡ ಇಂಕ್ಲೆದು ಪಿದೈಪುದು ಓ ಕಾರ್ಯಕ್ರಮ ಮನ್ಪೆರ ಆಪುಜಿ ಅಂಚಾದ ಇಂಕ್ಲು ಕಾಶಿಮಿಟ್ಟು ಬಿತ್ತಲ್ದಾಕುಲೆ ಮಾತೆರ್ಲ ಸೇರಿದು ಇಂಕ್ಲನ ಬಿತ್ತಲ್ದಲೇ ಇನಿ ಒಂಜಿ ಕಾರ್ಯಕ್ರಮ ಮಂತಂದುಲ್ಲ ಬೊಕ್ಕ ಈ ಆಟಿಡೊಂಜಿ ಕಾರ್ಯಕ್ರಮ ಬೇತೆ ಬೇತೆ ತಿನಿಸು ಮಾತಾಂಡು ಆ ತಿನಿಸು ನಿಜವಾದ ಒಂಜಿ ರೋಗ ನಿರೋಧಕ ಶಕ್ತಿ ಹೆಚ್ಚು ಮಂಟಿನಂಚಿಂತ ತಿನಿಸುಗಳಿಗೆ ಕೆಲವು ಕಷಾಯ ಎಲ್ಲ ಉಂಡು ಅವಳಿ ಕೊರೋನಾ ಬರ್ಪನಂಚಿನ ಜ್ವರ ಆಡು ಶೀತ ಆಡು ತರಬೇನೆ ಆಡು ನೇಕು ಮಾತ ರಾಮಬಾಣ ಆಪಿನಂಚಿತ ಈ ಕಷಾಯಲು ತಿಂಡಿಲು ನಿಜವಾದ್ಲ ನಮ್ಮ ಹೆಲ್ತ್ಗ್ಲ ಎಡ್ಡೆ ದಯಪಡೆ ನಮ್ಮ ಹಿರಿಯರು ದುಂಬು ಫಾಲೋ ಮಂತಿದ್ದಿನಂಚಿಂತ ತಿಂಡಿ ತಿನಿಸು ಮಾತ ಇನಿಂಕುಲು ಎಂಕ್ಲೆನ ಬಿತ್ತಲ್ದಾಕುಲು ಮಾತೆರ್ಲ ಮಂತದ ಕನ ಇದ್ದೇವೆ ಅಂಚಾದ ಮಾತೆರೆಗ್ಲ ಧನ್ಯವಾದ ನನ್ನಲ್ಲ ಇಂಚಿತ ಕಾರ್ಯಕ್ರಮವನ್ನು ಇಂಕ್ಲು ಮಾತ ಸೇರಿದ ಮನ್ಪ ಧನ್ಯವಾದಗಳು. ಸಂಗಮ್ ಫ್ರೆಂಡ್ಸ್ ದ ಅಧ್ಯಕ್ಷರು ಶ್ರೀ ಅನಿಲ್ ಕುಮಾರ್ ಕಾಶಿಂಬೆಟ್ಟು ಕಾರ್ಯದರ್ಶಿ ಸೌಮ್ಯ ಕೊಲ್ಯ ಖಜಾಂಚಿ ಅರ್ಪಿತಾ ಕೊಲ್ಯ ಬೊಗ ಕಾಶಿಂಬೆಟ್ಟು ಪರಿಸರದಕ್ಲು ಮುತಾಲಿಕೆ ಹಿಡಿತಾರೆ.